ಪೆರಂಗಾಲ್ದ ಎರಡು ಈತ್ ಸ್ಪೀಡ್ ಪಾರ್ನಾಗ ಸುಕುಮಾರ್ ಶೆಟ್ರ್ ಬಲ್ಲದ ಕೊಂಡೆಟ್ಟು ಸುಕುಮಾರ್ ಶೆಟ್ರ್ ಕಣ್ಣದಿ ಎರನೇಕ ಆ ಕಾಲೋಡು 2,00,000 ಒಂಜಿ ಎರುಕು ರೇಟ್ ಆತನಿಗೆ ಉಂಡ ಅವ ಸುಕುಮಾರ್ ಶೆಟ್ರ್ ಮಾತ್ರ ರೇಟ್ ಮಲ್ತೆ ಕಂಬಳದ ಸೆಮಿ ಫೈನಲ್ ಒಂಜಿ ಜತೆ ಕೊರಡೆತ್ತೆ ಐಟೆಂಕ್ ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ ಬಿ ಅನ್ಲೈಕ್ಲೆ ಬರೋಡತ್ತೆ ಸೆಮಿ ಫೈನಲ್ ಬೀನ್ ಹಾಕದ್ ಫೈನಲ್ ಬರ್ಪ ಅಪ್ಪ ಎರ್ಮಾಲ್ ರೋಹಿತ್ ಹೆಗ್ಡರ್ ಎ ಅಂಚಿದ್ದು ಫೈನಲ್ ಬರ್ಕೊಂಡು ಬೊಕ್ಕೊಂಜೇನು ಹಾಕದ್ ಫೈನಲ್ ಕೂಡ ಎರ್ಮಾಲ್ ರೋಹಿತ್ ಎ ಎಲ್ಲ ನಮ್ಮ ಹಾಕು ನಾಗರಾಜನ ಪಂಡ ಎಂಕಿರ್ನ ಎರ್ತ ಪರಿಚಯ ಇಜ್ಜಿ ಚದೆಂಕ್ ಇದಾಯ್ತಂದೆ ಅಂತೆ ಅವ್ ಪೂರ ಈರೆ ಬೋಡ್ತಾನೆ ₹70 ಕುದಿತ್ತಾನೆ ಪಂಡೆ ನನ್ನ ನೆನ್ನು ಪೆರು ಹಾಕ್ಯಾರ ಅಪ್ಪ ಕುದಿತ್ತಾನೆ ಆನೆ ಪಂತನಮ್ಮ ಬಣ್ಣ ಹೆಂಗ್ ಬಲ್ಲಡು ಎಂಗ್ಲೆ ಗೊತ್ತ ಈ ಸ್ಪೀಡ್ ಬಾರ್ನ ರೀಚ್ ಮಾಡಿ ಬರ್ಬೇಕಾರೆ ಅಪ್ಪ ಎಂಗ್ಲೆ ಗೊತ್ತುನದೆ ಸೋತನೆಲ್ಲ ಗೊತ್ತು ಗೆನ್ನೆಲ್ಲ ಗಿಡತನಗ್ಲ ಪೂರ ಈ ಮೆಡ್ಲ್ ಹಾಕಿ ಈತ ಮೆಡ್ಲ್ ಮಲ್ತೆ ಪೂರ ಎಂಗ್ಲು ಗಿಡಪ್ತನಗ್ಲ ಎತ್ತೋ ಸರಿ ಪಾತಿರುವ ಎಂದು ಪೂರ ಸಾಧನೆ ಆ ಇರುತ್ತ ವಿಷಯ ತುಂಡ ಬಾಯಿ ಬರ ಪಶು ನಮ್ಮನ ಸಾಧನೆ ಐತೆ ಎದುರು ಬಾರಿ ಎಲ್ಲಿ ಆತ್ಮೀಯ ವೀಕ್ಷಕರೇ ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ್ ಸಬ್ಸ್ಕ್ರೈಬ್ ಮಲ್ತನ ನಾನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು ಇದು ಪುಣಿಕೆದ ತಗಲಿಲ್ಲ ಮಲ್ಲರಾಜ ಇಲ್ಯ ರಾಜ ಅಂತ ಇರ್ಲಿತ್ತ ಮೆಟ್ಲು ತಕ್ಕ ಪಕ್ಕ ಒಂದಿತ್ತೇನೆ ಮೆಟ್ಲಿಗೆ ಮುಟ್ಟಂ ಬರ್ಪೇರು ದಾಯ್ತಾನ ಒಂದಿತ್ತೇನೆ ಅಲ್ಪ ಈ ಕಕ್ಕೆ ಪದವು ಪೆರಂಗಾಲ್ದ ಎರಡು ಈತ್ ಸ್ಪೀಡ್ ಪಾರ್ನಾಗ ಸುಕುಮಾರ್ ಶೆಟ್ರ್ ಬಲ್ಲದ ಕೊಂಡೆಟ್ಟು ಸುಕುಮಾರ್ ಶೆಟ್ರ್ ಕಣ್ಣದಿ ಎರನೇಕ ಆ ಕಾಲೋಡು 2,00,000 ಒಂಜಿ ಎರುಕು ರೇಟ್ ಆತನಿಗೆ ಉಂಡ ಅವ ಸುಕುಮಾರ್ ಶೆಟ್ರ್ ಮಾತ್ರ ರೇಟ್ ಮಲ್ತೆ ಕಂಬಳದ ಹಿಸ್ಟ್ರಿ ಆ ಕಾಲೋಡು ಬಂದು 21 ವರ್ಷ ದುಮ್ಮದ ವಿಷಯ ಐತೆ ದಾಲ 2000 ಉಲಾಯ್ಡು 2000 ನನ್ನ ಬರೋಡತ್ತೆ ಏನಿದ್ದೀರಿ ಇಂದಲ್ಲ 1997 ಆಲ್ಮೋಸ್ಟ್ 97 ಇಪ್ಪು ಆ ಕಾಲೋಡು ಒಂಜಿ ಜಾತೆ ಎರುಕು ನಾಯರ್ದ ಎರುಕು 2,00,000 ರೇಟ್ ಮಲ್ತದೆ 2,00,000 ಒಂಜಿ ಅಮೌಂಟ್ ಕೊಡ್ತಾನೆ ಅಂದ್ ಬಂಡ ಅವು ಹೊಳಚೂರು ಕೊಂಡರು ಸುಕುಮಾರ್ ಶೆಟ್ರ್ ಆರ್ಕೊಣ ಎರಿಯರು ಆರು ಎರುಕೊಳೋದು ಅಪ್ಪಗನ್ನೇ ಆರ್ನೊಡಿ ಕರ್ಣೆ ಒಳ್ಳೆ ನಡುಮಗಿನ ಕರ್ನಾಗರ ಶೆಟ್ರ್ ಆರ್ನೊಟ್ಟಿಗೆ ಒಳ್ಳೆಯರು ಭಾಸ್ಕರ್ಲ ಒಳ್ಳೆಯರು ಪೇಜ ಭಾಸ್ಕರ್ ಆರು ಕರ್ನಾಗಿಂದೇ ಇರುವ ಇನ್ನೇನು ಮೆಡ್ಲ್ ಅವಡತ್ತೆ ನೆಕ್ಸ್ಟ್ ಬಲ್ಲಡು ಮೆಡ್ಲ್ ಅವಡ್ದು ನೆಕ್ಸ್ಟ್ ಇಯರ್ ಬಲ್ಲಡು ಮೆಡ್ಲ್ ಹಾಕ್ಲು ಮಲ್ತೇರು ಅಪ್ಪ ಯಾನ್ ಬ್ಲಾಂಕ್ ಒರಿಯತ್ತೆ ಎಂಕ್ ಕುಡೋರಿ ತಾಗರ ಇಂಚಿದ ಪುಣಿಕೆದ ತಗ್ಲು ಬರ್ತದ ಆತು ಪೆರಂಗಾಲ್ದಾಗ್ಲು ಅವೇ ಎಡ್ಡೆರ್ನು ಕೊರಿಯರತ್ತೆ ನಮ್ಮ ಅಂಚ ನಮ್ಮಲ ಗಿಡ ಪೂಜೆ ಆತೆ ನಮ್ಮ ಅಂಚಿನಂಡ ಮಾತ್ರ ನಮ್ಮ ಅಕ್ಲ ಏರುತ್ತ ವಿಷಯ ಎಂಕ್ಲು ತೂಪೂಜ ಎಂಕ್ಲು ಅಂಜಾತೆ ನಮ್ಮ ಲೆವೆಲ್ಗೆ ಓಲು ನಡೆ ಮಾತ್ರ ನಮ್ಮ ಕಾನ್ಸಂಟ್ರೇಟ್ ಮಲ್ಪನ ಕಾಲವು ಸೊ ಪುಣಿಕೆ ರಾಮಾಯಣ ಇವರ ಬತ್ತಿನ ಕಕ್ಕೆ ಜಯಣ್ಣನೆ ಬತ್ತಿ ಕಕ್ಕೆ ಬದ ಕೀಂಜಾಲ್ ಜಯಶೆಟ್ಲ ರಾಮಾಯಣ ಎಲ್ಲ ಒಂಜಿನ ಕಾಂಡೆ ಬೈಕ್ ಬರೋದು ಲೇರಿಲ್ಲಡೆ ಬಾರಿ ಅಪ್ಪ ತಾನೆ ಎಲ್ಲ ಜಯಣ್ಣೆಲ್ಲ ಬಾರಿ ಮಿತ್ರೇರಪ್ಪ ಅಲ್ಲ ಬಾರಿ ಸೀನಿಯರ್ ಆರು ಬಟ್ ಎಂಗ್ಲು ಬಾರಿ ಮಿತ್ರೇರು ತನ ಬಂಡೆ ಜಾತಿ ಅಣ್ಣ ಬರ್ಪೇರು ಸೆಂಚೆಲ್ಲ ನಮ್ಮಂತೆ ಹಳ್ಳಿ ದಾಖಲ ಎಂಜಿ ಗಿಡ ಪಡುವಂಡೇರು ಅಂಚ ನಮ್ಮ ಗಿಡತ್ತ ಎಂಚಿನ ಹಣ್ಣು ಬಂಡ ಏತ ಕಂಬ್ಲಡ್ ಗಿಡದನ ಎಲ್ಯ ರಾಜಲ ಮಲ್ಲ ರಾಜಲ ಆಗ್ಲಿ ಸೆಕೆಂಡ್ ಬತ್ತಿಪ್ಪ ಅಪ್ಪ ಬಾರಿ ಸ್ಟ್ರಾಂಗ್ ಎಂಗ್ಲೆ 5 ಇಯರ್ ನೀರು ಕೇಳ್ಬಾರಂಡ ಎರ್ಮಾಳ್ ರೋಹಿತ್ ಹೆಗ್ಡೇರು ಎರ್ಮಾಳ್ ರೋಹಿತ್ ಹೆಗ್ಡ AB ರಡ್ ಜತೆಯರು ಒಂಜೇನು ಜಯಂತ್ ಹೆಗ್ಡಾರೆ ಅಂತೂ ಬೊಕ್ಕೊಂಜೆಲ್ಲ ಜಯಕರಣ ಅಂತೂ ವೀರಕಮ ಜಯಂತ್ ಶೆಟ್ರ್ ಇಪ್ಪಡು ಅಂದ ವೀರಕಮ ಜಯಂತ್ ಶೆಟ್ರ್ ಒಂಜಿ ನಾನು ಅಂತ ರಡಿ ಜನ ಇತ್ತು ಅಡಪ್ಪಗಲ ಅಂತೂ ರಡಿ ಜತೆ ಬಾರಿ ಸ್ಟ್ರಾಂಗ್ ಏರು ಬಾರಿ ಫೈಟ್ ಬಂಡ ಎಂಕ್ಲೆಗೆ ಸೆಮಿ ಫೈನಲ್ ಒಂಜಿ ಜತೆ ಕೊರಡೆತ್ತೆ ಐಟೆಂಕ್ ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ ಬಿ ಅನ್ಲೈಕ್ಲೆ ಬರೋಡತ್ತೆ ಸೆಮಿ ಫೈನಲ್ ಬೀನ್ ಹಾಕದ್ ಫೈನಲ್ ಬರ್ಪ ಅಪ್ಪ ಎರ್ಮಾಲ್ ರೋಹಿತ್ ಹೆಗ್ಡರ್ ಎ ಅಂಚಿದ್ದು ಫೈನಲ್ ಬರ್ಕೊಂಡು ಬೊಕ್ಕೊಂಜೇನು ಹಾಕದ್ ಫೈನಲ್ ಕೂಡ ಎರ್ಮಾಲ್ ರೋಹಿತ್ ಎ ಎಲ್ಲ ನಮ್ಮ ಹಾಕುನೆ ನಮ್ಮನ ಒಂಜೇ ಜಾತೆಯರು ಪುಣಿಕೆ ನಮ್ಮ ಅಂತೂ ಇಡೀ ವರ್ಷ ಫೈನಲ್ ಡೇ ಮೆಡ್ಲೆಡೆ ಪೋಯ ಫಸ್ಟ್ ಡೇ ಆತ ನನಗೆ ರೋಹಿತ್ ಹೆಗ್ಡರ್ ಮೆಡ್ಲ್ ಇಜ್ಜಿ ನೆಕ್ಸ್ಟ್ ಇಯರ್ ಪುಣಿಕೆ ಇರ್ತಾಯಿರಲ್ಲ ರೋಹಿತ್ ಹೆಗ್ಡರ್ ಕೊನೆಯರು ತುಂಬದ ವರ್ಷ ಗಿಡ್ತಾನೆ ನಾಯರ್ದೇರು ದಾರ್ಕೊಣೇರು ನೆಕ್ಸ್ಟ್ ಇಯರ್ ಗಿಡ್ತಾನ ಪುಣಿಗೆ ಹೇಳ್ತೇರು ಮೇರ್ಕೊಣೇರು ಅಂತೂ ಬಲ್ಲದ ಮೆಡ್ಲ್ ಅಕಲ್ ಮಲ್ತೊಂದು ಆತ ನನಗ ನಾಗರಾಜ್ ಶೆಟ್ರಿಗೆ ನಮ್ಮನ ಮಿತ್ತು ಕೂಡ ಅಲ್ಪ ಒಂಜಿ ಎಂಜಿನ ಪ್ರೀತಿ ಹುಟ್ಟುಂಡು ನಾಗರಾಜ್ ಶೆಟ್ಟಿ ಎರ್ಗಟ್ಟೆ ಅಂತ 98 97 98 ಕರೆಕ್ಟ್ ಅವೇ ಟೈಮ್ ಉಂಡು ಬೈಲ್ ಮೇಗಿನ ನಾಗರಾಜ್ ಶೆಟ್ಟಿ ಅಪ್ಪ ಉಂಡು ಆಡ ರಡ್ ಜತೆ ಉಂಡು ಅವ್ದಾಯ್ತಾನ ಎಂಗ್ಲ ಯಾರ ಗುರ್ತಲ್ಲ ಪಂಡ ಎರು ಈ ಲೆವೆಲ್ ರೀಚ್ ಆಂಡ ಮಾತ್ರ ಎಂಗ್ಲ ಅಕ್ಕಲ್ನ ಅದಾತ ಒಂದು ಹೆಮ್ಮೆ ಬಾತಾರ ಎಂಗ್ಲ ಅವೇ ಟಿಪ್ಪು ರೇಂಜ್ ಟಿಪ್ಪು ಅಂಜಲ್ಲ ಫೈನಲ್ ಇಜ್ಜಾತ ಸಡನ್ ಒಂಜಿ ಒಂದೇ ಕಕ್ಕೆ ಬದವ ಜಯಣ್ಣೆ ಕೂಡ ಬೇಗ ಇಲ್ಲಡೆ ಬರ್ತೇವೆ ಬೈಕ್ ಎಂಗ್ಲು ಪಾತೇರಿ ಆಗ್ತಿತ್ತ ನಂಗೆ ಕೊಂಜಿ ಆರನೇ ಪಲಿಂಚೇರಿ ನಮ್ಮ ನಾನು ಬಾರಿ ದಾಕ್ಷಿಣ್ಯ ಯಾರೇನು ಪರಮ ಗುರು ಅಮ್ಟಾಡಿ ಹಣ್ಣು ಹಣ್ಣೆಲ್ಲ ಗುರು ಮೆರುಗುರು ಹಿರಿಯ ಗುರು ರಘುವಣ್ಣೆ ನಿಕಲ್ ಎದುರೇ ಒಳ್ಳೆಯರು ಜಯಣ್ಣಡ ನಮ್ದು ಅಲ್ಲ ಪಾತೇರ ಜೊತೆ ನಮ್ಮವರತ್ತೆ ನಾಗರಾಜ್ ಅಣ್ಣ ಆಫೀಸ್ಕೋರ ಪೋಡುವರ ಬರ್ರೆ ಬಂತೇರು ವಿಷಯ ಎಂದ ಎತ್ತ
ಅಂಚ ಪೋಣು ಪೋನಾಗ ಪೋಡೆತ್ತೆ ಲೆಪ್ಪನಾಗ ಪೋಡ್ನ ಯಾನ್ ನಾಗರಾಜ ಪಂಡ ಎಂಕಿರ್ನ ಎರ್ತ ಪರಿಚಯ ಇಜ್ಜಿ ಚದೆಂಕ್ ಇದಾಯ್ತಂದೆ ಅಂತೆ ಅವು ಪೂರ ಈರೆ ಬೋಡ್ತಾನೆ ಎರುದು 70 ರೂಪಾಯಿ ಗಿಡಪ್ಪರ ಸುರು ಗೊತ್ತಲ್ಲ ಬಂಡೆ ಅದೇ 70 ರೂಪಾಯಿ ಅಂಡ ಕರೆಕ್ಟ್ ಕುದಿಕ್ಟ್ ಏನು ಗಿಡಪ್ಪ ಕುದಿಕ್ಕಾನ ನಾನು ಪಣ್ಣೆ ಲೆಕ್ಕ ಎರು ಮಲ್ಪೋರ್ನ ಮಾತ್ರ ಏನು ಉಂಟು ಬಂಡ ನಾನು ಬಲ್ಲುದೇರುವೆ ಪಣ್ಣೆ ಎರು ತೆಪ್ಪಣೆ ಜೈನ್ ಎಲ್ಲ ರೇಕು ಎರು ಗಿಡ ಹೊಡ್ಕೊಂಡ್ರೆ 10,000 ರೂಪಾಯಿ ಕೊರಿಯರು ಅದು ಅಡ್ವಾನ್ಸ್ ಮಾಡ್ತಾರೆ ಗೊತ್ತುಂಡ ಆರ್ನ ಎರು ಸುರು ಕುದಿ ಗಿಡ ಎನ್ನ ಪ್ರಕಾರ ಆತು ಸೆಟ್ ಆಯ್ಜಿ ಕರೆಕ್ಟ್ ಆಪು ಬೇಕಾ ಏರು ಬಂಡು ಬೇತೆ ಏರು ಪಂಡ ಕಾಳು ಅದೇ ಏರು ಮುಲ್ಕಿದ ಏರು ದೆತ್ತಂಕುಲು ಆ ದೆತ್ತನ ಕುದಿ ಮುಲ್ಕಿಡಿ ಗಿಡತ್ತ ಕುದಿತ್ತಾನೆ ಪಂಡ ನನ್ನ ನೆನ್ನು ಪೇರು ಹಾಕ್ಯಾರ ಅಪ್ಪ ಕುದಿತ್ತಾನೆ ಆನೆ ಪಂತನಮ್ಮ ಬಣ್ಣ ಹೆಂಗ ಬಲ್ಲಡು ಎಂಗ್ಲೇ ಗೊತ್ತ ಈ ಸ್ಪೀಡ್ ಬಾರ್ನ ರೀಚ್ ಮಾಡಿ ಬರ್ಬೇಕಾರೆ ಅಪ್ಪ ಎಂಗ್ಲೇ ಗೊತ್ತುನದೆ ಸೋತನೆಲ್ಲ ಗೊತ್ತು ಗೆನ್ನೆಲ್ಲ ಗಿಡತನಕ್ಲತ್ತೆ ನಮ್ಮ ವಾ ರೇಂಜ್ ಎಂಗ್ಲೇ ಬೆಜ್ಜೆ ಪಾಡ್ಪಾಂಡ ಅವು ಇತ್ತ ಓಡೆ ಬರ್ಪುಂಡ ಅಂದಾಜ ಅವ್ಯತ್ತೆ ಎಂಕಲ್ ನಾ ಫೀಲ್ಡ್ ಎನ್ನ ಇಂದುಲ ಓಡೆ ಮಟ್ಟ ಬತ್ತನ ಬಂಡ ಸರ್ ಇತ್ತೆಲ್ಲ ವಿಜಯ ರೇಪ ಅವ್ರ ಬಣ ನಿಪ್ಪಿರುತ್ತೆ ಕಡಂಬೇರು ಮುನೆಲ್ಲವರ ಬಲ್ದ ಏರು ಜಪ್ಪನ ಬಂಡೇರು ಫೈನಲ್ ಜಪ್ಪನ ನಾಗರಾಜ್ ಶೆಟ್ಟ ಏರು ಒಂಜಿ ವರ್ಷ ಆಡು ಬಲ್ಲಡು 14 ಕಂಬಲಾಡು ಪಾರ್ಟಿಸಿಪೇಟ್ ಮಲ್ತದು 14 ಕಂಬಲಾಡ್ಲ ಇಟ್ಲ ಫಸ್ಟ್ ಮೇಡ್ಲೆ ಹಾಕಂದ ದಾಖಲೆ ಕಂಬಳದ ಹಿಸ್ಟಡಿ ಇನಿಕ್ಲ ಇತ್ತಂದ ಅವ್ ನಾಗರಾಜ್ ಶೆಟ್ನೇರ್ಲ ಗಿಡ್ತನ ರಾಜರಾಜ ಏನ್ಲ ಒಂಜಿ ಎಕರದ ದಾಖಲೆ ಬಂಡ ಸ್ಪೀಡ್ ಇತ್ತ ಒಂಜಿ ಮೆಡ್ಲದ ದಾಖಲೆ ಇಂದು ನಮ್ಮನ ಪುದಾಡಿ ಇಂದು ಕಂಬಳಾಡು ಶಾಶ್ವತವಾದ ಉಂಟು ಇಂದು ಹೋಗುತ್ತಾನೆ ಯಾರು ಇಂದು ಕುಟ್ಟಿಲ ಒಂಜಿ ಕುಟ್ಟಿಯಾರ್ನ ಬೊಕ್ಕೊಂಜಿ ಬಾಲು ಉಂಟಿದ್ರೆ ಯಾಕೆರು ಕಾಳು ಬಾಲು ಕುಟ್ಟಿಲ ಬಾಲುಲ ಬಾಲು ಕುಟ್ಟಿಲ ಬಾಲು ಬಾರಿ ಬಾರಿ ಪ್ರತಿಸ್ಪರ್ಧಿ 14 ಕಂಬಳ ಎಂಕ್ಲೆಗೆ ಬಾರಿ ಕರೆಕ್ಟ್ 14 ವೇಳೆ ಎಂಗ್ಲೆ ಪ್ರತಿಸ್ಪರ್ಧಿ ಬಂಡ ಎಂಗ್ಲೆ ಕುಂದಾಪುರ ಅಂದರೆ ನಮ್ಮ ಶಾಂತಾರಾಮ ಶೆಟ್ರು ಪಾರ್ಕೂರು ಶಾಂತಾರಾಮ ಶೆಟ್ರು ಪ್ರತಿಸ್ಪರ್ಧಿ ಮಾತ್ರ ಅಪ್ಪಗ ಅವು ಯಾನ ಪೆರಂಗಾಲ್ ದೇರ್ತ ನಾಯರ್ ದೇರ್ತ ಒಂಜಿರೆ ಪಂಡತೆ ಕತೆ ಅಂಚನೆ ಎಂಕ್ಲೆಗೆ ಸ್ಪರ್ಧೆನೆ ಹೆಚ್ಚು ಎಂಕ್ಲೆ ಬಣ್ಣ 6 ಸ್ಪೀಡ್ ಬಂದ್ಪತ್ತೆ ನಮ್ಮ ಸ್ಪೀಡ್ ಮಲ್ಲ ಬಲ್ಲಡೆ ಇಂದು ಎಲ್ಲಿಯ ಬಲ್ಲ ಜೂನಿಯರ್ ಬಲ್ಲ ಅಲ್ಲಿಯ ಬಲ್ಲ ಇಂದು ಏತ್ ಸ್ಪೀಡ್ ಬಂಡ ನೆಕ್ಸ್ಟ್ ಒಂಜಿ ಕಮಡ ಮಲ್ಲೆ ಒಂಜೇರು ಮಲ್ಲೆ ಅದು ಮಲ್ಲೆ ಎಟ್ಲ ಬಸ್ಟ್ ಹಾಕಿನಿ ಬಂದು ಈ ವರ್ಷ ಆಯ್ತು ಒಂದು 14 ಜೂನಿಯರ್ ನೆಕ್ಸ್ಟ್ ಇಯರ್ ಗಾನಾಗ ಪುತ್ತೂರ್ಗು ಮಲ್ಲೆ ಅದು ಬರ್ತೇನೆ ಮಲ್ಲೆ ಅದಾನಾಗ ಅವ್ಳು ಸೀನಿಯರ್ ಮೆಡ್ಲುಂದು ಅಂತ ಅಂಚ ಇಂದು ಮಾತ ಒಂಜಿ ಕತೆಕುಲ್ ನಮ್ಮ ಜೂನಿಯರ್ ದೇರುಲ ಇನಿ ಏತ್ ಸ್ಪೀಡ್ ಇಪ್ಪು ಫೈನಲ್ ದೇರು ಬಂಡ ಮಲ್ಲ ವಿಭಾಗದ ಬಲ್ಲದೇರುದಲ್ಲ ಸ್ಪೀಡ್ ಈಗ ನಂಜ ಮಲ್ಬೇರೆ ಆಗುತ್ತೆ ಈ ತರದ ಮಾತಂಗಳ ಹಿನ್ನೆಲೆ ನಾಗರಾಜ್ ಶೆಟ್ನವರು ಬರ್ತೀನಿ ಇಂಚ ಮಸ್ತ್ ಸಾಧಾರಣ ಯಾನ್ ಬಕ್ಕಪ್ಪ ಎಂಕ ಜೋಕುಲು ಮಲ್ಲೆ ಒಂದು ಬತ್ತ ಮದ್ಮೆ ಅದು ಎಂಕ ದಾದನ ಕೃಷಿ ಲೈನ್ನ ಉಂಡು ಮಸ್ತ್ ಆಯ್ತಾ ಮಿತ್ತೆ ಜಾಸ್ತಿ ಒಲವಿದ್ರೆ ಅವೇ ಕೃಷಿ ಇದ್ದಾನೆ ಬಾರಿ ಒಲವು ಅಂಚ ಆಂಡ ಇಲ್ಲಡು ಗುಲಾರಿ ಬಿಡ್ತಾರೆ ನಮ್ಮ ನಾಯರ್ದ ವಿಭಾಗದ ಬೋಳಂತೂರು ಬೇರೆ ನಮ್ಮ ಪಂಡಿತರು ಉಗ್ಗ ಪಂಡಿತ್ ಎದಾರ ಗಣೇಶ್ ಅಣ್ಣೆ ಪಕ್ಕ ನಮ್ಮ ಅಪ್ಪು ಒಟ್ಟಿಗೆ ನಗಲೊಟ್ಟಿಗೆ ಇಪ್ಪುಣಿ ಏರಿತ್ತಲ್ಲ ನಮ್ಮ ಅಪ್ಪಣ್ಣೆಲ್ಲ ಫ್ಲಾಗ್ ದಪ್ಪಣ್ಣೆ ಪಕ್ಕ ನಮ್ಮ ಸರಪಾಡಿ ಅಪ್ಪಣ್ಣ ಎಂಗ್ ಬಾರಿ ಮಿತ್ರ ಎಂಗ್ ಸಮಕಾಲೀನರು ಅಪ್ಪಣ್ಣ ಹೆಂಗೊಂದ ಮಲ್ಲೆ ಜಾನ್ ಸಿರಿಲ್ ಡಿಸೋಜರ್ 6 ಬತ್ತರು 10 ಮತ್ತೆ ಎಂಕುಳು ಎರು ಗಿಡ ಪೂಜ 6 ಬತ್ತರು ಈರು ಗಿಡಪ್ಪ ಅರ್ನ ಮೂಜಿ ಕಂಬಳ ಗಿಡ ತುಕೊರೋಡು ಎರು ಗಿಡ ಪೂಜರಿ ಬಣ್ಣದ ಕುದಿ ಗಿಡ ತಿಂಡೆ ಅಂತ ನುಗ್ಗಿದೆಟ್ಟೆ ಉಂಟು ಜನ ಹೆಜ್ಜಿ ಹೋಗ್ಲಿ ಜನ ಹೆಜ್ಜಿ ಉಂಡು ಅಂಚೆ ಜನ ಮಲ್ಪರೆ ಆಪುಜಿ ಫೈನಲ್ ದೇರ್ಕು ಜನ ಮಲ್ಪರೆ ಆಪುಜಿ ಕಂಬಳಡ್ ಜನ ಮಸ್ತ್ ಗಿಡ ಪಣಗ್ಲೇರು ಜನ ಎಲ್ಲ ಮಲ್ಪಲ್ಲಿ ಏರು ಏತ್ಲ ಗಿಡ ತಂದೆ 180 ಜೊತೆ ಬರ ಉಂಡದೆ ಪೂರೆಕ್ಲು ಜನ ಉಂಡು ಒಂಜೇರ್ಲ ಬಾಕಿ ಆಪುಜಿ ಕಂಬಳಾಡು ಆಂಡ ಇದ ಫೈನಲ್ ಗಬ್ಬನ ಏರು ಗಿಡ ಪಣಕ್ಲ ಲೆಕ್ಕ ಇದಾತೆ ಆಯ್ತ ಮಲ್ಪುಂಡು ಮಾರ್ರೆ ಗಿಡ ತನ್ ನೂಲು ಬೋಳಂತೂರು ಕಂಬಳಾಡು ಅಕ್ಲ ಊರತ್ತೆ ಅವು ಕಂಬಳಾಡ ಗಿಡತ್ತೀನಿ ಕಂಬಳಾಡ ಆಂಡಿ ಫಸ್ಟ್ ಟೈಮ್ ಸೀನಿಯರ್ ನೇಗಿಲು ವಿಭಾಗ ಅಕ್ಲು ಕುದಿ ಗಿಡ ತೊಯ್ತಾರೆ ನಾನು ಬೇತಾಗಲ ಗಿಡ ತಿಪ್ಪೇರು ಎರುಣಿ ಗಿಡ ತಿಪ್ಪೇರು ಯಾನು ಗಿಡದಿ ನಮ್ಮ ಪೋದ ಗಿಡ ತಿನಿ ಅವಳು ಫಸ್ಟ್ ಅಂಚ 4 5 ಆಜಿ ಕಂಬಳ ಮಕ್ಕಳು ಕಂಟಿನ್ಯೂಸ್ ಗಿಡ ತಿನಿ ನಮ್ಮ ಪೂರ ಫಸ್ಟ್ ಉಗ್ಗ ಪಂಡಿತಾರೆ ಆ ನಿಂಚು ಎಲ್ಲೇ ಗಲಾಟೆ ಎಲ್ಲ ಆತನು ಫಸ್ಟ್ ಅವನ ಕಲ ಮತ್ತೆ ಕೆಲವು ವಿಚಾರಗಳು ಪಣರೆ ಬನ್ನಲ್ಲ ಸತ್ಯ ವಿಷಯ ಅಂಚದ ಐನು ಪಣೋಲಿ ನಮ್ಮ ಗಲಾಟೆ ಹಣ್ಣು ಬೇಸ್ದಾಲ ಅಪ್ಪಗ ಪೂರ ಮ್ಯಾನ್ವಲ್ ಅತ್ತೆ ಫೈನಲ್ ದೇರು ಗಿಡ ಅಂದ್ರೆ ಟಿವಿ ಇತ್ತನು ಟಿವಿ ಇತ್ತನು ಟಿವಿ ಲಿಮಿಟೆಡ್ ರೆಫರೆನ್ಸ್ ಇಲ್ಲ ಅಕ್ಲು ಮಾತ್ರ ತೂದು ಪಣ್ಣರೆ ಒಟ್ಟಾರೆ ಮಾತೆ ರಾಶಿ ಬಿಡ್ತು ಏರುತ್ತಾ ಬರಪ್ಪ ಅರೇಂಜ್ ಫೈನಲ್ ದೇರೊಂದು ಉಲಾಯ್ದ ಗಂಟೆ ಫಸ್ಟ್ ಹಾಕನಾಗ ಮತ್ತೊಡು ಮೋಡೆಗೆ ಸಾಲ ದಿಕ್ಕ ಮಗಳು ಸುರುಕ್ಕೆ ನೀಗಂಟು ಬರೆದಿಲ್ಲ ಮೋಡೆ ಅವು ಎಂಕ್ಲು ಫಸ್ಟ್ ಇಂದೆ ಅವು ಎಂಚಲ ಜಂಪ್ ಅಂತಲ್ಲ ಫಸ್ಟ್ ಅವಳು ಎಂಗ್ಲ ಪಂಬದೊಟ್ಟದಾಗಲ ಎಂಕ್ಲ ಫೈನಲ್ ಮತ್ತೆ ಮಿತ್ರ ದಾರ ಗಲಾಟೆ ಆಯ್ತು ಅಂಚಾತ್ ಎಂಗ್ಲೇ ಟಿವಿ ತೋಡ್ದು ಅಂಚ ಆತ್ ಫೈಟ್ ಇಲ್ಲ ಬತ್ತು ಆ ಒಂಜಿ ಹೆಜ್ಜೆನೆಲ್ಲ ಪಾಡ್ನಂದ ಆ ಮೋಡೆ ಇತ್ತ ವಿಷಯ ಕಡೆಗೆ ತೂಪ ಇರೋದ ಅಂದಾಯ ಗೊತ್ತುಂಡ ಒಂಜಿ ಇಂದ ಅದು ಬಾರೆ ಒಲ್ಲೆ ಆತೆ
ಗೊತ್ತಂಡ್ರೆ ಮಾತಲ್ಲ ಆ ಒಂಜಿ ಮೋಡ ಎಂಜನ್ ಇತ್ತನಾಕಲ್ಲ ಆ ಒಂಜಿ ಹೆಜ್ಜೆಲ್ಲ ಅವೇ ಬತ್ತ ಪಾಡು ಪಂಡ ದಾಯ ಪಂಡ್ ಒಂಜಿ ನಮ್ಮ ಪೂರ ಈ ಮೆಡ್ಲಾಕಿ ಈತ ಮೆಡ್ಲು ಮಲ್ತೆ ಪೂರ ಎಂಗ್ಳು ಗಿಡ ಎತ್ತೋ ಸರಿ ಪಾತಿರುವ ಎಂದು ಪೂರ ಸಾಧನೆ ಆ ಇರುತ್ತ ವಿಷಯ ತೂಂಡ ಬಾಯಿ ಬರ ಪಶು ನಮ್ಮನ ಸಾಧನೆ ಐತೆ ಎದುರು ಬಾರಿ ಎಲ್ಲಿ ನಾನು ಬರತ್ತೆ ಎನ್ನೊಂಜಿ ಅಭಿಪ್ರಾಯ ತೆಂಗುಲು ಪೂರ ಬಂದ್ಬಿಟ್ಟು 4 ಮೆಡ್ಲು ನಾನು 4 ಮೆಡ್ಲು ಮಲ್ತೆ ಯಾನ್ ಮಲ್ತೆ ಅಂಚ ದಾಲಜ್ಜಿ ನಮ್ಮ ಪನರೆ ಬಲ್ಲಿ ಅವು ಅವು ನಮ್ಮನೊಂಜಿ ಸಾಧನೆ ಖಂಡಿತ ಆಯ್ತು ಪಿರವುಡುಂಡು ಬಟ್ ಎರುತ್ತ ಒಂಜಿ ಆ ಸಾಧನೆ ಉಂಡತ್ತೆ ಐತ ಎದುರು ಎಂಗುಲು ಬಾರಿ ಎಲ್ಯ ಯಾನು ಸಾಧಾರಣ 2002 ದನ ಬಿಡ್ತೇನೆ ಅಡೆ ಕೈದು ಮಲ್ತೆ ಅಂತೂ ಆಯ್ತಾ ನಡುಟಿ ಯಾನು ಮಧ್ಯ ಪಣದನ ಸುಮಾರು ಉಂಡು ಇದ ಕೋಟೆ ಅನ್ನ ನೇರಲ್ಲ ಗಿಡತ್ತೆ ಅಂದ್ ಸಾಲಿ ಅಂಡ್ರೆ ನೇರಲ್ಲ ಎಲ್ಲ ಗಿಡತ್ತ ಪೂರ ಮಿತ್ರ ಅಗತ್ಯ ಪೂರ ಜನ ಪೈಯೊಟ್ಟು ಸಾಲಿ ಅಂಡ್ರೆ ಅಪ್ಪಗ ಮೆಡ್ಲು ಸಾಲಿ ಅಂದ್ರೆ ಇಲ್ಲಾಡಿ ಎಂಕ್ ಮೆಡ್ಲದ ನೆನಪು ಬರ್ಪುಜಿ ಹೊಸಮಾರು ಬಾಬೆ ಮಸ್ತ್ ಮೆಡ್ಲ ಆತನ್ ಅಂದಪ್ಪ ಶರತ್ತನ ಎದ್ದು ಕರ್ಣಣ್ಣನ್ ಪತ್ತಂಡ್ರೆ ಕರ್ಣಣ್ಣನ ಟೈಮ್ ಮುಗಿನಾಗ ಸಡನ್ ಜನ ಕೊರತೆ ಅಂಡ್ ನಾ ಬಾರಿ ಮೆಡ್ಲು ಮಲ್ತಾನಪ್ಪ ಅಂದ ಇಂಜಿನ ಮಾತ ಎತ್ತಲ ಉಂಡು ಅಂಚಿನ ಪನ್ಪುಂಡ ಏತ್ ಮೆಟ್ಲಾದಿ ಪೀರು ಏರು ಗಿಡದು ಮಾತವೇ ಬಾಗ್ಲೆ ಏರು ಗಿಡ ಏರು ಗಿಡದ ಜೂನಿಯರ್ ಸೀನಿಯರ್ ಮುಟ್ಟ ಸೀನಿಯರ್ ಅಂತ ಜಾಸ್ತಿ ನಮ್ಮ ಮೆಡ್ಲು ಮಲ್ತೀನಿ ಬಟ್ ಸ್ಟಾರ್ಟಿಗೆ ಸೀನಿಯರ್ ಡೇ ಇತ್ತ ನಮ್ಮ ಎನ್ನ ಲೆಕ್ಕ ದೀಜಿನ ಒಂಜಿ 150 ಮೆಡ್ಲದ ಮಿತ್ತು ಖಂಡಿತ ಆದಿಪ್ಪು ಬಣ್ಣ ವರ್ಷ ಒಂಜಿ 10 ಗಂಟೆ ಅಪ್ಪ ಒಂಜಿ 20 ವರ್ಷ ಏರು ಗಿಡದನಾಗ ಅದೇ ಏತ್ ಬಂಡಲ್ಲ ಹಿಟ್ಲ ಒಂಜಿ ಕೆಲವು ವಿಶೇಷದಲ್ಲಿ ಇಂಚೆ ಬಂಡ ಒಂಜಿ ವರ್ಷ ನಲ್ಲ ಬಂಪೆ ಪುಣಿಕಿದಡ್ತೇರು ಗಿಡ ಇನ್ನು ಬಲ್ಲದ ಕಕ್ಕೆ ಬದವು ಕಕ್ಕೆ ಶೆಟ್ರು ಚಿದಾನಂದ ರೈಕ್ಲ ಪುದಾರ್ ಅವು ಅಕ್ಲ ಮಿತ್ರ ರಾಕ್ಲ ಕೊಂಚ ಶೇಖರನ್ ಅಕ್ಲ ಅವು ಜೂನಿಯರ್ ಬಲ್ಲ ಸೀನಿಯರ್ ಬಲ್ಲಡು ಕಕ್ಕೆ ಬದ ಪುಣಿಕಿ ಆಡಿ ಹಣ್ಣು ಬಂಡ ಕೊಂಚ ಮೂಜ ತೆರು ಗಿಡ ಮೂಜಿ ಜಾತೆಲ್ಲ ಉಪ್ಪಿನಂಗಡು ಫೈನಲ್ ಮೂಜ ತಗ್ಲ ಮೆಡ್ಲು ನಾಗರಾಜ್ ಶೆಟ್ನ ಬಲ್ಲದರು ನಾಗರಾಜ್ ಶೆಟ್ನ ಇರು ಗಿಡನ ನಾಗರಾಜ್ ಶೆಟ್ನ ಇರು ಜೂನಿಯರ್ ಅತ್ತೆ ಅವು ಕಕ್ಕೆ ಬದವ ಜಯಣ್ಣೆ ಪಾತಿರ್ತದ ಮತ್ತೆ ಈಗ ಕಕ್ಕೆ ಬದವ ಜಯಣ್ಣನ ಬರ ಬಾರಿ ಇಂಚಿನ ವಿಷಯ ಎಂಗ್ಲೆ ಒಂಜಿ ಯಾರು ಒಂಜಿ ಕಂಬಳದನೆ ಒಂಜಿ ಮಲ್ಲ ಒಂಜಿ ವ್ಯಕ್ತಿ ಯಾರು ಎರು ಗಿಡಪ್ಪನ ಹಾಕ್ಲಾಗಿ ಆರದ್ದು ಮಿತ್ತಿಜ್ಜಿ ಜನ ಎರ್ಲಪ್ಪ ಅಂಚ ಆರು ಒಂಜಿ ಗುಣ ಇಪ್ಪು ಆರು ಒಂಜಿ ವಿಷಯ ಐನೆಂಗ್ಲು ಕಲ್ಪುಡು ಆರ್ನ ತಾಳ್ಮೆ ಅದೇ ಪಂಡದು ನಾಗರಾಜ್ ಎನ್ನಡ ಪಾತಿರ್ದ ಕಕ್ಕೆ ಬದ ಪುಣಿಕೆಡ್ಡ ತಾಕ್ಲ ಒಂಜಿ ಎರು ಗಿಡಪ್ಪಡು ಪಂಡದು ಐನು ಸೀನಿಯರ್ ಬಲ್ಲಡವನ ಐದು ಕೂಡ ನೆಕ್ಕಲ ಜನಾರಿ ಅದು ಶೇಖರ್ನ ಒಂಜಿ ಇತ್ತೆ ಜನ ಎಲ್ಲ ಜಾತಿ ಅಣ್ಣ ಒಂಜಿ ಸುಧಾರಿಪಡುದು ಓ ಕಕ್ಕೆ ಬದೋ ಕಕ್ಕೆ ಅಂದ್ ನಾ ಎರಡು ಕರೆಕ್ಟ್ ಜೂನಿಯರ್ ಬಲ್ಲು ನಾಗರಾಜ್ ಶೆಟ್ನ ಸೀನಿಯರ್ ಬಲ್ಲು ಪುಣಿಕೇಡಿ ಅನ್ನು ಬಂಡಾರಿನ ಜೂನಿಯರ್ ನೇಗಿಲುಡು ಕಕ್ಕೆ ಬದೋ ಕಕ್ಕೆ ಚಿದಾನಂದ ರೈಕ್ಲ ಮೂಜಲ ಫಸ್ಟೇ ನಮ್ಮ ಗಿಡ ಆನಿ ನಾಗರಾಜ್ ಎಣ್ಣೆ ಅದು ಬಂದ್ಬಿಡಿ ಅವ್ನು ಗೌರವ ಬಂದ್ಬಿಡಿ ಒಂಜಿ ಪವನ್ದ ಉಣಿಗಿಲ್ಲ ಅದು ಇದು ಸನ್ಮಾನ ಮಾಡ್ತೇವೆ ಆನಿ ಎಂಚಿನ ಮಾತ ಕಂಬಳ ತಿಕ್ಕುಣ ಪುರಸ್ಕಾರ ಬಹುಶಃ ಬೊಕ್ಕ ನಮ್ಮ ರಾಜ್ ಶೆಟ್ಟಿ ಎನ್ನೊಟ್ಟಿ ಏವಡೆ ಕಂಬಳ ಬಣ್ಣ ಬರ್ರೆ ಉಂಡು ಅಲ್ಲಿ ಬಾದ ಆರು ಬೋದು ಚೀರ ಬಣತ್ತೀನಿ ಕಡೆ ಉಪ್ಪಿನ ಗಡಿ ಪೇಂಟ್ ಹಿಡಿದು ಬೋದು ಒಂದು ಅಲ್ಲಿ ಬದಿ ಅದು ಹೆಂಗಲ್ಲ ರಾಜ್ ಶೆಟ್ಟಿ ಹುಡುಗಿ ಹೆಂಗಲ್ಲ ಎಪ್ಪಲ ಎನ್ನೊಟ್ಟಿ ಓಡೆ ಮಲ್ಲ ಬೈಕ್ ಬೇರೆ ಆರು ಕಂಬಳ ಬಾರಿ ಅಭಿಮಾನಿ ಎನ್ನ ಒಟ್ಟಿಗೆ ಬರ್ಬಿಡ ನಮ್ಮ ಎಪ್ಪಲ ಮೆಡ್ಲೆ ಬರ್ಬಿಡ ಅದು ಖುಷಿ ಆಗ್ಲಿ ಅಂಜ ಆರು ಚೀಲ ಕೊಣತ್ತೀನಿ ಈ ಬಹುಮಾನ ಪುರ ಪಾಡ್ಯಾರೆ ಪಂಡ ಮ್ಯಾನ್ ಆಫ್ ದ ಸೀರೀಸ್ ಒಂಜಿ ಮಲ್ಲ ದುಮ್ಮತ್ತ ಶೀಲ್ಡ್ ಅದು ಈತ್ ಮಲ್ಲ ಶೀಲ್ಡ್ ಕೊರ್ಪಿನಪ್ಪ MK ವಿಜಯ್ ಕುಮಾರ್ ಎಂಚಿನ ಒಂಜಿ ಕೊರ್ಪಿದ್ದಾರೆ ಮ್ಯಾನ್ ಆಫ್ ದ ಸೀರೀಸ್ ಆರು ಕೊರ್ಪಿನಪ್ಪ ಅವಲ ಅಡ್ವೊಕೇಟ್ ಕಾರ್ಕಳದ ಅವಲ ನಮಕ್ಕೆ ಮ್ಯಾನ್ ಆಫ್ ಸೀರೀಸ್ ಇಡೀ ವರ್ಷದ ಸೀಸನ್ದ ಅಂಜ ಮೂಲೆ ಮೋಜಿ ಇಂಚಿನ ಮೆಡ್ಲ್ ಎತ್ತಲ ಹಾಕದ 150 ಮಿತ್ ಮೆಡಲ್ ಹಾಕದ ಒಂಜಿ ಏತ್ಲ ಪಣೋಲಿ ಬೊಕ್ಕ ಅಂದು ಆತ ಕನಿಷ್ಠ ಒಂತೆ ಸೀನಿಯರ್ ಬಂದು ಕಂಗಿನ ಮನೆ ವಿಜಯರು ಅರೆದ್ದು ಅಂತೆ ಸೀನಿಯರ್ ಬಂದು ಶರತ್ತನ್ನೇ ಸೂರ್ಯಗುತ್ತು ಶರತ್ ಕುಮಾರ್ ಜೈ ಅಥವಾ ಸೂರ್ಯಗುತ್ತು ಶರತ್ತನ್ನೇ ಜೈನಿಪ್ಪು ಪೆಟ್ಟಡು ಬಾರಿ ಆರ್ಲ ಕಮಲದ ಎರುಕು ಎಂಚ ಕೊಡ್ಬನ್ ಪ್ರೇಮ ಆರು ಹಾಕೊಂಡು ತೂವೆರೆ ಉಂತಿದ್ರು ಜನಕ್ಕಳು ಅವು ಇಂಚೆನೆ ಹಾಕೊಂಡು ಇಡೀ ಬರ್ಕೊಂಡು ಕಂಬಳ ಉಂಡತೆ ಅವು ಆಟದ ರೂಪಡು ನಂಗಿತ್ತೆ ಮಜಾ ಕೊರ್ದಿಪ್ಪು ಇಂದು ಎಂಗಳ ತುಳುನಾಡು ಅಥವಾ ಕರ್ನಾಟಕ ರಾಜ್ಯಗೊಂಡತೆ ಅವು ಸಂಸ್ಕೃತಿಯ ಒಂಜಿ ಭಾಗ.